ಇನಿ ನಮ್ಮ ಹಳ್ಳಿ ಮನೆಟ್ ಒಂಜಿ ಸ್ಪೆಷಲ್ ಒಂಜಿ ಡಿಶ್ ಮಲ್ತೊಂದುಲ್ಲ. ಇತ್ತ ಮಾತ್ರ ಅವೇನು ಏರ್ಲ ಮಲ್ಪುಜೀರ್, ಮಸ್ತ್ ಬಾರಿ ಕಮ್ಮಿ ಇತ್ತ ಏರ್ಲ ಮಲ್ಪುಜೀರ್ ಅವೇನು. ಅವೇ ನಮ್ಮ ಸ್ಪೆಷಲ್ ಐಟಮ್ ಗೆಂಡದ ಅಡ್ಡೆ. ಇನಿ ಆ ಗೆಂಡದ ಅಡ್ಡೆ ಪಂಡ ಗೆಂಡದ ಮಲ್ಪುನ ಒಂಜಿ ಅಡ್ಡೆ. ಅವೇನು ಇನಿ ನಮ್ಮ ಮಲ್ತೊಂದುಲ್ಲ. ನಮ್ಮ ಇನಿ ಹಳ್ಳಿ ಮನೆಟ್ ನಮ್ಮ ಇನಿ ಗೆಂಡದ ಅಡ್ಡೆ ಮಲ್ಪುಗ ಬಲೆ. ಗೆಂಡದಡ್ಡೆ ಮಲ್ಪರೆಗ್ ಅರ್ಧ ಕಿಲ ನಮ್ಮ ವೈಟ್ ರೈಸ್ ಬೊಲ್ದು ರೈಸ್ನ ನೀರು ಪಾರ್ದನೆ ದೀವೋಡು. ಅಂಚನೆ ಆಯ್ಡು ಬೊಕ್ಕ ಒಂತೆ ತಾರಾಯಿ ಪಿರಿದು ದೀವೋಡು. ಅಂಚನೆ ಒಂಜಿ ಕಾಲು ಕಿಲ ಬೆಲ್ಲ, ಕಮ್ಮಿ ಕೊಡ್ತನ ಕಮ್ಮಿಲ ಪಾಡೋಲಿ, ಜಾಸ್ತಿ ಉಪಯೋಗ ಕೊಡ್ತನ ಕಾಲು ಕಿಲ ಪಾಡೋಲಿ. ಅಂಚನೆ ಒಂತೆ ಕೊಪ್ಪರನ್ನು ಕಿಂಜ ಪೀಸ್ ಮಂತ ದೀವೋಡು. ಇಂಚನೆ ಕಿಂಜ ಪೀಸ್ ಕೊಪ್ಪರನ್ನು. ಅಂಚನೆ ಒಂಜಿ ನೀರುಳ್ಳಿ, ಅಂಚನೆ ರುಚಿಕ್ ಎತ್ ಕೂಡ ಆತು ಉಪ್ಪು. ಮುಂದೆ ಮಾತ್ರ ಲಾಕ್ ಮತ್ತು ಮಿಕ್ಸಿ ಪಾಡ್ದು ಕಡೆಯೋಡು ಲಾಕ್ ಮಂತದ್ದು. ಇದನ್ನ ಕಲ್ಲುಡು ಕಡೆಂಡಲ ಆಯ್ತು, ಕಲ್ಲುಡು ಮಸ್ತ್ ಆಯ್ತು. ಬಂದು ಇದು ಸಣ್ಣ ಮತ್ತು ಕಡೆಯೋಡು. ಅಂಚನೆ ಬೆಲ್ಲ ಲಾಕ್ ಮಂತ್ ಮಿಕ್ಸಿಡ್ ಕಡೆದು ನೆಕ್ ನಮ್ಮ ಕಡೆ ದಿನ ಒಂದು ಮಿಕ್ಸ್ ಮಾಡ್ಕೊಂಡು ಹಾಗೆ ಮಾಡ್ತೀವಿ. ಅಂಚನೆ ಕೊಪ್ಪರ ಒಂದು ಕೊಪ್ಪರನ್ನು ಕ್ಲೀನ್ ಪೀಸ್ ಮಲ್ದಿನ ಅವೆನ್ನ ಅವೆನ್ನ ಪಾಡೋಡು. ಲಾಕ್ ಮತ್ತು ಮಿಕ್ಸ್ ಮಲ್ಪೊಡು. ಅಂಚನೆ ನೆಕ್ ಬೀಜ ದ್ರಾಕ್ಷಿ ಪೂರ ಪಾಂಡ ಬೊಕ್ಕಲ ಮಸ್ತ್ ಲಾಯ್ಕ್ ಹಾಕೊಂಡು. ನಮಗ್ ಗೆಂಡ ತಡ್ಡೆಗೂ ಫಸ್ಟ್ ಮುಖ್ಯವಾದ ನಮಗೆ ಬೋಡಿತ್ತೀನಿ ಗೆಂಡ. ಸೊ ನಮ್ಮ ಗೆಂಡನ್ನು ಮಲ್ಪೊಡು ಫಸ್ಟ್. ಕನಕ ಆವಡದ ತಿಪ್ಪಿ ಆವಡು ಇಂಚೆನೆ ತೂ ಮಲ್ತದ್ದು ಅವನ್ನೇನು ಗೆಂಡ ಮಲ್ತಾರೆ ಫಸ್ಟಿಗೆ. ಫಸ್ಟ್ ಅಂತೆ ಇದಕ್ಕೆ ಈಗ ಎಣ್ಣೆ ಪಾಡೋಡು ಅಂತೆ ಅರ್ಧರ ಅನ್ಕ ಎಣ್ಣೆ ಪಾಡೋಡು. ಆಡ್ಬೇಕ ನಮ್ಮ ಕೊಚ್ಚಿ ರೀತಿನ ನೀರುಳ್ಳಿನ ಈಗ ಪಾಡ್ದು ಬಿಡೋಡು ಎಣ್ಣೆಗೆ. ನೀರುಳ್ಳಿಂತ ಬ್ರೌನ್ ಕಲರ್ ಬರೋಡು ಅಂತೆ, ಬ್ರೌನ್ ಕಲರ್. ಅಂಚನೆ ನಮ್ಮ ಒಂದು ಬ್ರೌನ್ ಕಲರ್ ಬತ್ತಾಯಕ ಈ ಅಕ್ಕಿನ ಬಂದು ಪಾಡೋಡು ಮೈಪೊಡು. ಅಂಚನೆ ಏಲಕ್ಕಿದ ಪೌಡರ್ನು ಅಂತ ಮಿತ್ತು ಪಾಡ್ದು ಬಿಡೋಡು ಏಲಕ್ಕಿದ. ಇಂಚ ಅಡಿಡು ಒಂತೆ ಮಾತ್ರ ಗೆಂಡ ಉಪ್ಪೊಡು, ಒಂತೆ ಗೆಂಡ ತೂವರ್ಲರ ಬಲ್ಲಿ ಒಂತೆ ಗೆಂಡ ಮಾತ್ರ ಉಪ್ಪೊಡು. ಅಂಚನೆ ಮಿತ್ತು ಒಂತೆ ಫುಲ್ಲು ಗೆಂಡ ಪಾಡ್ದು ಬಿಡೋಡು. ಜಾಸ್ತಿ ಗೆಂಡ ಅಡಿಡು ಉಪ್ಪರವಲ್ಲಿ ಜಾಸ್ತಿ ಗೆಂಡ ಪಾಂಡ ಅಡಿಡಿ ಕಾಂಚುಡು ಕಾಂತ ಹೋಗುಡು. ಅಂಚನೆ ಮಿತ್ತಡು ಫುಲ್ಲು ಗೆಂಡ ಪಾಡೋಡು. ಗೆಂಡದಡ್ಡ ಪಲ್ಪನಾಗ ನಮ್ಮ ಮೈನ್ ನಮ್ಮ ತೂವೋಡು ಅಡಿಡು ಮಾತ್ರ ಒಂತೆ ಗೆಂಡ ಪಾಡೋಡು, ಮಿತ್ತಡು ಚೂರು ಜಾಸ್ತಿ ಗೆಂಡ ಪಾಡೋಡು. ಪಾಡ್ದು ಇಂಚನೆ ಬೇಯರ್ ದಿಯೋಡು. ಅಡಿಡು ಮಾತ್ರ ಜಾಸ್ತಿ ಗೆಂಡ ಪಾಡ್ರ ಬಲ್ಲಿ ಒಂಜಿಲ ಪಾಂಡ ಪೂರ ಅಡ್ಡೆ ಕರಂಚಿದು ಹೋಗ್ಕೊಂಡು ಹಾಳಾಪುಡು. ಮುಂದೆ ನಮ್ಮ ಜಾಸ್ತಿ ಆದ ಪೂರ ಹಳ್ಳಿಡು ಮಾತ್ರ ಮಲ್ಪೇರು, ದುಮ್ಮು ಪೂರ ಮಾತ್ರ ಇರ್ತಾರೆ ಹಳ್ಳಿಡು ಪೂರ ಜಾಸ್ತಿ. ಸಾಧಾರಣ ಇಂಚನೆ ಒಂಜಿ ಮುಕ್ಕಾಲು ಗಂಟೆ ಇಂಚನೆ ನಾವು ಬೇರೆ ದಿಯೋಡು. ಇಂಚನೆ ನಮ್ಮ ಗೆಂಡದಡ್ಡೆ ರೆಡಿ ಆತದು. ಈಗ ತೂಲಿ ಗೆಂಡದಡ್ಡೆ. ಈ ಅಡ್ಡೆ ನಮ್ಮ ಮಲ್ತದು ರಡ್ಡು ದಿನಳ ದಿಯೋಲಿ ದಾಲ್ ಹಾಪುಜೆಂದು. ಬಯ್ಯದ 5 ಗಂಟೆದ ಚಾಕ್ ಒಂದು ತಿನ್ನರಿ ಮಸ್ತ್ ಲಾಯ್ಕ್ ಹಾಪುಂಡು. ಅಂಚನೆ ನಿಗಲ್ಲ ಈ ನಮ್ಮ ತುಳುನಾಡ್ದ ರೆಸಿಪಿನ ಮಲ್ಪುಲೆ. ಅಂಚನೆ ನಡಾತು ನಮ್ಮ ತುಳುನಾಡ್ದ ರೆಸಿಪಿನ ಹೊಸ ಹೊಸ ರೆಸಿಪಿ ಮತ್ತೊಂದು ಉಪ್ಪೆ. ಅಂಚನೆ ಚಾನಲ್ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ.